ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಇಂಚೊಲ್ಲಾರ್ ಮಸ್ತ್ ದಿನಾಡ್ ಬೊಕ್ಕ ಇನಿ ವ್ಲಾಗ್ ಲೆಂತ್ ವೀಡಿಯೋ ದೊಟ್ಟುಗು ಬೈದೆ ಇನಿ ಎಂಕುಲು ಉಚ್ಚಿಲ ದೇವಸ್ಥಾನಗ್ ಪೋಯಿ ಪಂದ್ ಬಿದ್ದರ್ದ ಒಂದು ಬುಧವಾರದ ವ್ಲಾಗ್ ಅಂಚ ಎಂಕುಲು ಎಂಕುಲು ಹೈವೇಗ್ ರಿಕ್ಷಾಡ್ ಬತ್ತ ಕಲ್ತರ್ದು ಬಸ್ಸಡ್ ಪೋಡ್ ಬಂದು ಪ್ಲಾನ್ ಇಡಿತ್ತ ಉಚ್ಚಿಲಗ್ ಅಂಚ ಒಂಜಿ ಬಸ್ ಅಡೆಗೆ ಮಿಸ್ ಆಂಡ್ ಎಂಕುಲು ರಿಕ್ಷಾಡ್ ಜಪ್ಪುನ ಪುರ್ತುಡೆ ಬಸ್ ಅಡೆಗೆ ಪೋಂಡು ಅಂಚ ಅಗುಲು ಒಂತೈಜೆರ್ ಐಕ್ ಒಂಜಿ ರಿಕ್ಷಾದಾರ್ ಎಂಕ್ಲೆಗ್ ದೇವೇರ್ ಲಕ್ಕ ತಿಕ್ಕಿಯರ್ ದಯಪನ ಕೆಲವೊಂಜಿ ಟೈಮ್ಡ್ ದೇವೇರಿ ಕೆಲವೊಂಜಿ ಜನಕ್ಲೆನ್ ಕಳಪೊಡ್ನು ಪನ್ಪಿನ ಒಂಜಿ ಅಭಿಪ್ರಾಯನ್ನ ಅಂಚ ಮೇ ರಿಕ್ಷಾದಾರ್ ಪಡುಬಿದ್ರೆ ಪೋಪಿನಾರ್ಗೆ ಅಂಚ ಅದಾರ್ ನಿಗುಲು ಬಸ್ ಚಾರ್ಜ್ ಕೊರಣ ಯಾವು ಎಂಕ್ ನಿಗುಲು ಬಲ್ಲಿ ಯಾನ್ ಕಣದು ಬುಡ್ಪೆ ಅಂದ್ ಬಂದು ಮಸ್ತ್ ಒಂಜಿ ಬಾರಿ ಕೈತಲ್ಡ್ ಮಸ್ತ್ ಸಮಯಡ್ ಗುರ್ತ ಪರಿಚಯ ಪನ್ಲೆಕ ಆತ್ ಎಡ್ಡೆಡ್ ಒಂಜಿ ಎಂಕಲ್ಲಿನ ಒಂಜಿ ಕನತ ಮುಟ್ಟೈರ್ ಬೊಕ ಮಸ್ತ್ ಎಡ್ಡೆ ಪಾತಿರೇರ್ ಅಂಚ ಜೀವನಡಿ ಏಪಲ ನಮ್ಮ ಕುಡೋರಿಗೆ ಹೆಲ್ಪ್ ಆಂಡಗೆ ನಮ್ಮ ಕಗುಲ ಆಪುಜಿರ್ಗೆ ಏರ ಬೇತೆ ಕುಲಾಪಿರ್ಗೆ ಅಂಚ ಕೆಲವೊಂಜಿ ಪೊರ್ತುಡು ದೇವೇರೆ ಕೆಲವೊಂಜಿ ಜನಕ್ಲೆನ್ ಎಂಕ್ಲೆಗೋಸ್ಕರ ಕಡಪುಡ್ದು ಕೊರ್ಪಿ ನಿಂಪಿನ ಒಂಜಿ ಅಭಿಪ್ರಾಯನ್ನ ಅಂಚ ಎಂಗುಲಿತ ಉಚ್ಚಿಲ ದೇವಸ್ಥಾನಗ್ ಬತ್ತ ಅಂಚ ಅಮ್ಮಲ ಉಚ್ಚಿಲ ದೇವಸ್ಥಾನಕ್ಕೆ ಇದ ಮುಂಟ ಬೈತುಜೇರ್ ಒನ್ಸ್ ಅಪಾನ್ ಅ ಟೈಮ್ ಎಂಕಲ್ನ ಒಂಜಿ ಬರಿತಿಲ್ಲದ ಅಕ್ಕನ ಮದ್ದಿಮೇಗ್ ಈ ಒಂಜಿ ಮಹಾಲಕ್ಷ್ಮಿ ದೇವಸ್ಥಾನಗ ಅಮ್ಮ ಬೈದಿನಿ ಅದ ಎಲ್ಲೇ ಎತ್ತನ್ ದೇವಸ್ಥಾನ ಇತ್ತೆ ಮಸ್ತ್ ಲಾಯ್ಕ್ ಮಲ್ದೇರ್ ಅಮ್ಮ ಬಲೆ ಪೋಯಿಯಿಂದ ಅಮ್ಮನ ಒತ್ತಾಯ ಎತ್ತನ್ ಬತ್ತಿನ ಅಮ್ಮಗೊಂದು ದೇವಸ್ಥಾನ ತೊಷ್ಪಗ ಅಂಚನೆ ಮುಲ್ತ ವಸ್ತು ಪ್ರದರ್ಶನ ದೇವೇರೇನ್ ಮಾತ ತೊಷ್ಪದು ಮಲ್ಪುಗ ಬಂದು ಅಂಚ ಎಂಕುಲೈತೆ ವಸ್ತು ಪ್ರದರ್ಶನದಡೆಗೆ ಬತ್ತ ವಸ್ತು ಪ್ರದರ್ಶನ ತೂಪಿನನೆ ಒಂಜಿ ಬಾರಿ ಪೊರ್ಲು ಎಂಕುಲು ದೇವಸ್ಥಾನದ ಉಲೇ ಪೋದು ಕೈ ಮುಗಿದು ಪುರ ಆಯ್ ಬೊಕ್ಕನೆ ವಸ್ತು ಪ್ರದರ್ಶನದಡೆ ಬತ್ತಿನಿ ಅಂಚ ಮೂಲು ಪೂತ ಒಂಜಿ ವಿಭಿನ್ನ ರೀತಿಡ್ ಒಂಜಿ ಪ್ರದರ್ಶನ ಕೊಡ್ತೀರ ಅಂಚ ಅದು ಒಂದೇನೊಂಜಿ ತೂಪಿನನೆ ಒಂಜಿ ಖುಷಿ ಎಂದು ಪನೊಲಿ ಅಂಚನೆ ಯಾನ್ ಮೂಲು ಇಂಕೊಂಜಿ ಎನ್ನ ಸಬ್ಸ್ಕ್ರೈಬರ್ ಮೀಟ್ ಆಯರ್ ಅಂಚ ಮೇರ್ ಬಾಂಬೆ ಡುಪ್ಪುನಾರಿಗೆ ಅಂಚ ದಾರೆನ್ನ ವ್ಲಾಗ್ನು ವಾಚ್ ಮಾಡ್ತಿರ್ತರಿಗೆ ಅಂಚಿಂಚಿ ಪೋನಾಗ ಅಬ್ಸರ್ವ್ ಮಾಡ್ತಾ ಇತ್ತರ ಬಟ್ ಅಂದ ಆಯ್ಗೆ ಒಲ್ಲ ಎರನ ತುಯಿಲ ಕಾಪುಣದಾನೆಂದೇ ಮನಸ್ಸು ಎನ್ನೆ ಬಟ್ ಆರೆ ಬತ್ತದ ಈರ ವ್ಲಾಗರೇ ಇರ್ನ ವ್ಲಾಗ್ ಲೈಕ್ ಬರ್ಪುಣಿ ಯಾನ್ ವಾಚ್ ಮಲ್ಪೆ ಪಂದು ಪೂರ ಪಂಡಿರ ಅಂಚ ಅದು ಅರೇನೊಂಜಿ ವ್ಲಾಗ್ ಅದೊಂತಾಯ ಅಂಚ ಹಿಂಗೆ ಮಸ್ತ್ ಖುಷಿ ಆಡ್ ಇಂಚ ಸಬ್ಸ್ಕ್ರೈಬರ್ ಮಾತ ತಿಕ್ಕದ ನಮಕೊಂಜಿ ತೂದು ಎಂಕಲ್ಲಿನ ಒಂಜಿ ಪಾತಿರ್ಪ ಬರುತ್ತೆ ಐತಾತ್ ಮಲ್ಲ ಒಂಜಿ ಏನಂತೀರಿ ಗಿಫ್ಟ್ ಬೊಕೊಂಜಿ ಇಜ್ಜಿ ಅಂಚ ಅದು ಇದಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ನಾ ವೀಡಿಯೋನ ವಾಚ್ ಮಲ್ಪಲಿ ನಾನು ಆತ್ ಪಂತೆ ಅಂಚ ಮುಲ್ತ ಒಂಜಿ ವಸ್ತು ಪ್ರದರ್ಶನ ಒಂಜಿ ಬಗೆ ಬಗೆತ ರೀತಿರ ಒಂಜಿ ಕಲಾಕೃತಿ ಮಾತ ನಿಜವಾದಲ ಒಂಜಿ ಮಲ್ಪರೆ ಮಸ್ತ್ ಬಂಗ ಉಂಡು ಟ್ಯಾಲೆಂಟೆಡ್ ಮಾತಿರ್ಲ ಅಂಚ ಮೂಲೊಂಜಿ ಮೀನದ ಒಂಜಿ ಜಲಚರ ಜೀವಿಲೇನ ಎಂಚ ರಕ್ಷಣೆ ಮಲ್ಪೊಡು ಪಂಡ ನೀರನ್ನು ನಮ್ಮ ಆಯ್ನಾತ್ ನರಕ್ಕನೆ ಮಲ್ಪುವ ಬಾಟಲ್ ಒಂದು ಪೂರ ಪಾಡ್ರೆ ಬಲ್ಲಿ ಐಕುಲ್ ಪೂರ ದಿಂಗೊಂಡು ಎಂಚ ಆಪುನ್ ಪಂದ್ ತೊಷ್ಪದು ಕೊಡ್ತೀರು ಕುಡ್ಲದಾಗಲಿಗ ಕುದ್ರೊಳ್ಳಿ ದಸರಾ ಪಂದಾಂಡ ಉಡುಪಿದಾಗಲಿಗ ಉಚ್ಚಿಲ ದಸರಾ ಅದನೇ ಗೌಜಿ ಮೈಸೂರು ದಸರಾ ಅಂಚನೆ ಈ ಒಂಜಿ ಉಚ್ಚಿಲ ದಸರಾಗ ಮಾತೆರ್ಲ ವಿಸಿಟ್ ಮಲ್ಪಲಿ ದಯಪನಾಗ ಮೂಲು ವಸ್ತು ಪ್ರದರ್ಶನ ಎತ್ತೋ ಬೋಡಿತ್ತಿನ ಸಂದೇಶ ನಮಕ್ ಮೂಲು ತಿಕ್ಕುವ ಅಂಚ ಮೂಲು ಆರಾಮಡು ತೂಕ ಬಂದು ಇತ್ತುಂಡಲ ನಮಕ್ ಬೇಗನೆ ಬರಡಾಪುಂಡು ದಯಪನಾಗ ಮಸ್ತ್ ರಶ್ ಇಪ್ಪುಡು ಇಜ್ಜಿನ ಲಾಸ್ಟ್ ಆನಾಗ ಅಂಚ ಎಂಕಲಿಗ ಲಾಯ್ಕಡ್ ತೂವರೆ ತಿಕ್ಕೊಂಡು ಈ ಒಂಜಿ ವೀಡಿಯೋನು ಫುಲ್ ವಾಚ್ ಮಲ್ತು ಸಪೋರ್ಟ್ ಕೊರ್ಲೆ ಅಂಚನೆ ಐನ ಜನಕ್ಕೆ ಶೇರ್ ಮಲ್ಪ್ಲೆ.
వెజిటబుల్స్. ఆగుండదు. పోయి పోయి వాల్ పెయింటింగ్ ఆగుండదు. फ्लावर मल्दी फ्लावर कूट मल्दी तो लड़कू ओरिजिनल फोटो चेक
ಒಂದು ಆಫೀಸ್ ಅದುವೆ ಮುಟ್ಟೋರ್ಚಿ ಮಣ್ಣದ ಮಾತ ಹತ್ತಿ ತಯಾರಿಕೆ ಮುಟ್ಟೋರ್ಚಿ ವಸ್ತು ಪ್ರದರ್ಶನ ಮಾತಾತುವುದು ಬತ್ತ ವಸ್ತು ಪ್ರದರ್ಶನ ತೂವರೆಗೆ 1 ಗಂಟೆ 1 ಗಂಟೆ ಮುಟ ಬೋರ್ಡ್ ಹಾಪುಂಡು ದಯಪನ್ನಗ ಪ್ರತಿ ಒಂಜೆಲ್ಲ ನಮ್ಮ ತೂವರೆಗೆ ಆತು ಶೋಕೊಂಡು ಆತು ಒಂಜಿ ಐಟ್ ನಮಕ್ ಕೆಲವೊಂಜಿ ವಿಷಯ ಐಟ್ ತೆರಿಯುಂಡು ಅಂಚ ಒಂತೆ ಕಾಸ್ಟ್ಲಿ ಉಂಡು ಕೆಲವೊಂಜಿ ಐಟಮ್ಸ್ ಆಂಡಲ ಅಗಲ ಒಂಜಿ ಟ್ಯಾಲೆಂಟ್ ನಮ್ಮ ಮೆಚ್ಚೋಡೆ ಧ್ರುವಿಗೊಂಜಿ ಗೊಬ್ಬುನಗೆ ತೊಂಡ ಬಕ ಅಲ್ತರ್ದು ಐತೆ ಪಲಾರ ತಿಂದು ಐತೆ ಎಂಕೊಲು ನವದುರ್ಗಿ ಪೋಂದುಲ ದುವರೆಗೆ ನವದುರ್ಗಿ ತೂದು ಬಕ ಎಂಕುಲು ಮುಲ್ತಡ್ದು ಪಿದಾಡಿಯ ಎಂಕುಲು ಬರ್ನಗ ಮುಲ್ ಲೈಟಿಂಗ್ ಪೂರ ದಾಲ ಇತ್ತಜಿ ಆಂಡ ಎಂಕುಲು ಇತ್ತೆ ಲೈಟಿಂಗ್ ಪೂರ ಮಸ್ತ್ ಲಾಯ್ಕ್ ತೂವರೆ ತಿಕ್ಕಂಡು ಎಂಕುಲು ಮೂಲ 6 ಗಂಟೆ ರೀಚ್ ಆತಂಡಲ್ಲ ಇತ್ತೆ ಎಂಕುಲು 7 ಗಂಟೆಗೆ ಮುಲ್ತದ್ದು ಪಿದಾಡಿಯ 1.5 ಗಂಟೆ ಮೂಲೆ ಆಂಡ್ ಅಂಚನೆ ಅಮ್ಮಗೊಂದು ಟೆನ್ಷನ್ ಇತ್ತನು ಬಸ್ ತಿಕ್ಕೊಂಡು ಇಜ್ಜೆ ಇಂಚಿನ ನೈಟ್ ಆತ ಬಂದು ಅಂಚೆ ಎಂಕುಲು ಮುಲು ಬರ್ನಗನ್ ಪಿದೇ ಬರ್ನನೆ ಮುಲ್ ಬಸ್ ರೆಡಿ ಇತ್ತನು ಏರ್ ಮಾತ ಉಚ್ಚಿಲ ದಸರಾಗ ಬೈದು ಜರ್ ಬತ್ತದ ವಿಸಿಟ್ ಮಲ್ಪುಲೆ ಪನ್ನೊಂದು ಈ ಒಂಜಿ ಬ್ಲಾಗ್ ಮುಗಿತಂದುಲ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್.